ಸಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನ್ ಸುರೇಖಾ ಶೆಟ್ಟಿ ವಾರ್ತೆದ ವಿವರ ಅರೆಗಲಡು ಔಲೌಲು ತೋಜಿದು ಬರ್ಪುನ ಕಾಡ ಸೂಬಗೆಟ್ ದುಂಬತ ಜಾಗೃತ ಕ್ರಮದ ತೊನಿಯರೆ ಸೂಚನೆ ಕೊರತೆ ವಾಯುಪಟ್ಲ ಮುದ ಸಾಯದೆತ್ತೊನ್ನ ಬಗೆಟ್ ಚಿಂತನೆ ನಡೆತದನೆಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತಿರು ಗುರುವಾರ ಕುಡ್ಲಗ ಬತ್ತನ ಆರು ಬಜ್ಪೆದ ವಿಮಾನ ಉಂತುನ ತಾನಡು ಸುದ್ದಿ ಮಾಧ್ಯಮದೊಟ್ಟಿಗೆ ಪಾತಿರಿಯರು ಕುಡ್ಲದ ಕರಾವಳಿ ಉತ್ಸವ ಮೈದಾನಡು ಗುರುವಾರ ನಡೆತನ ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಯೋಜನೆಲಿನ ಫಲದೆತ್ತೊನ್ನಕ್ಲಿನ ಸಮ್ಮೇಳನ ಉದಿಪನ ಮಲ್ಪರೆ ರಾಜ್ಯದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಕುಡ್ಲಗ ಬೈದಿರು ಬಜಪೆದ ಕುಡ್ಲ ಅಂತಾರಾಷ್ಟ್ರೀಯ ವಿಮಾನ ಉಂತುನ ತಾನುಡು ಆರು ಸುದ್ದಿ ಮಾಧ್ಯಮದ ಕ್ಲೆಡಾ ಪಾತಿರ್ತು ಆರೆಗಳಡು ಔಲೌಲು ತೋಜಿದು ಬರ್ಪುನ ಕಾಡ ಸೂಬಗೆಟ್ ದುಂಬತ್ತ ಜಾಗೃತಿ ಕಮದೆ ತೊನೆಯರೆ ಸೂಚನೆ ಕೊರತೆ ವಾಯು ಪಟ್ಲಮದ ಸಾಯದೆತ್ತೊನ್ನ ಬಗೆಟ್ ಚಿಂತನೆ ನಡೆತದಂಡು ಕಾಡು ಇಲಾಖೆಗೆ ಹೆಲಿಕಾಪ್ಟರ್ ಕೊರ್ಪುನ ಬಗೆಟ್ ನನ್ನಲ ನಿರ್ಧಾರ ಮಲ್ದಜ್ಜಿ ಜಿಲ್ಲಾಧಿಕಾರಿಲೆಡ ಈ ಬಗೆಟ್ ಚರ್ಚೆ ಮಲ್ತದನೆಂದು ಮುಖ್ಯಮಂತ್ರಿ ಬಂಡೇರು ಓಟು ಬಣ್ಣಗ ಪಾಕಜನ ಅಕ್ಲಿನ ಬೇಡಿಕೆಯಲ್ಲಿನ ನಡಪಾದು ಕೊರಿಯರೆ ಒತ್ತಾಯ ಮಲ್ತದು ಪ್ರತಿಭಟನೆ ಮಲ್ಪುನವು ಮಾಮೂಲು ಆದುಂಡು ದುಮ್ಮುದು ಮುಖ್ಯಮಂತ್ರಿ ಯಡಿಯೂರಪ್ಪರಿನ ಬಗೆಟ್ ಪಕ್ಷಡು ಏರಿಕ್ಲ ಅಭಿಪ್ರಾಯ ಭೇದ ಇಚ್ಚಿ ಸೋಮನ್ನಗ್ಲ ಅಭಿಪ್ರಾಯ ತಸ್ವಿ ಇಜ್ಜಿಂದು ಆರು ಸರಿಯಾದ ಪಂತೆರೆಂದು ಬಸವರಾಜ ಬೊಮ್ಮಾಯಿ ಪಂಡೇರು ಕಾಂಗ್ರೆಸ್ದ ಗ್ಯಾರಂಟಿ ಕಾರ್ಡ್ ಬಗೆಟ್ ಕೊಂಗಿ ಮಲ್ತನ ಬೊಮ್ಮಾಯಿ ಒಂದು ಗ್ಯಾರಂಟಿ ಕಾರ್ಡ್ ಅವು ವಿಸಿಟಿಂಗ್ ಕಾರ್ಡ್ ಎಂದು ಬಂಡೇರು ಮಂತ್ರಿಯರೈನ ವಿ ಸುನಿಲ್ ಕುಮಾರ್ ಎಸ್ ಸಂಗಾರ ಕೋಟ ಶ್ರೀನಿವಾಸ ಪೂಜಾರಿ ಸೋಮಶೇಖರ್ ಶಾಸಕರು ಅಧಿಕಾರಿಗಳು ಈ ಪೊರ್ತುರಿದ್ದರು ಕೆಲವು ಸ್ಪೆಸಿಫಿಕ್ ಏರಿಯಾದಲ್ಲಿ ಕುಡಿಯೋ ನೀರಿನ ಸಮಸ್ಯೆ ಎಲ್ಲಿ ಬೋರ್ವೆಲ್ ಮೇಲೆ ನಾವು ಡಿಪೆಂಡ್ ಆಗಿದ್ದೀವಿ ಅಲ್ಲಿ ಕೆಲವು ಬೋರ್ವೆಲ್ಗಳು ಬತ್ತಿ ಹೋಗಿ ಕೆಲವು ಇನ್ ಸ್ಪೆಸಿಫಿಕ್ ಸ್ಪಾಟ್ಸಲ್ಲಿ ಪ್ರಾಬ್ಲಮ್ ಇದೆ ಅದಕ್ಕಾಗಿ ಡೆವಲಪ್ಮೆಂಟ್ ಕಮಿಷನರ್ಗೆ ಮತ್ತು CS-ಗೆ ಅದನ್ನು ನೋಡಿ ಸಂಪೂರ್ಣ ವರದಿ ತರಿಸಿ ಆಮೇಲೆ ಅದಕ್ಕೇನು ಆ್ಯಕ್ಷನ್ ಪ್ಲ್ಯಾನ್ ಮಾಡಬೇಕು ಕೂಡಲೇ ಆ್ಯಕ್ಷನ್ ಪ್ಲ್ಯಾನ್ ಮಾಡೋಣ ಅದಕ್ಕೆ ಹಣ ಹಿಡಿದೆ ಅದನ್ನು ಈಗ ಏನಾಗ್ತಿತ್ತು ಪ್ರತಿ ವರ್ಷ ಬಹುತೇಕ ಭಾಗದಲ್ಲಿ ಆಗ್ತಿತ್ತು ಈ ಸ್ಥಿತಿ ಆಗಿಲ್ಲ ಅಂದರೂ ಕೂಡ ಕೆಲವು ಸ್ಪೆಸಿಫಿಕ್ ಏರಿಯಾದಲ್ಲಿ ಅದು ಇದೆ ಈಗಲೇ ಅದನ್ನು ಟ್ಯಾಕಲ್ ಮಾಡಬೇಕಾಗ್ತದೆ ಅದಕ್ಕೆ ಸೂಚನೆಯನ್ನು ಕೊಟ್ಟಿದ್ದೆ ಖಂಡಿತ ಕಾಂಗ್ರೆಸ್ನವರು ಎಲ್ಲದರಲ್ಲೂ ರಾಜಕಾರಣ ಮಾಡ್ತಾಯಿದ್ದಾರೆ ಮೊಸರಲ್ಲಿ ಕಲ್ಲು ಹುಡುಕು ಅಂತ ಕೆಲಸ ಎಲ್ಲದರಲ್ಲೂ ಮಾಡ್ತಾಯಿದ್ದಾರೆ ಟೋಲ್ ಬಗ್ಗೆ ಹಿಂದೆ ಕಾಂಗ್ರೆಸ್ನವರು ಅಧಿಕಾರ ಇದ್ದಾಗ ನ್ಯಾಷನಲ್ ಹೈವೇಗಳಾದಾಗ ಟೋಲ್ ಆಗಿಲ್ಲ ಟೋಲ್ ಆಗೋದೇನು ಹೊಸ್ತಾ ಏರ್ಪೋರ್ಟ್ ರೋಡಲ್ಲಿ ಟೋಲ್ ಆಗಿಲ್ಲ ಯಾರಿದ್ರು ಈಗ ಎಲ್ಲದೂ ರಾಜಕಾರಣ ಮಾಡುವಂಥ ಒಂದು ಕೆಟ್ಟ ಒಂದು ಪರಂಪರೆ ಕಾಂಗ್ರೆಸ್ ಆಯಿತು ಮೊದಲೆಲ್ಲ ಕರ್ನಾಟಕದಲ್ಲಿ ಬರಲಿಲ್ಲ ಆಮೇಲೆ ಏನಾರಿದ್ರೆ ಸಮಸ್ಯೆ ಕೂತ್ಕೊಂಡು ಬಗೆಹರಿಸಿ ಆ ಥರದ ಭಾಷೆ ಆ ಥರದ ಇದು ನಾವು ಕನ್ನಡಿಗರು ಒಪ್ಪೋದಿಲ್ಲ ಇದು ಕಾಂಗ್ರೆಸ್ಸಿನ ಒಂದು ಸಭ್ಯತೆ ದಿವಾಳಿ ನಿನ್ನೆ ನಮ್ಮ ಕಾಂಗ್ರೆಸ್ಸಿನ KPCC ಅಧ್ಯಕ್ಷರು ಯಾರಿಗೂ ಶೋಭೆ ಉಮ್ರಾ ಯಾತ್ರೆಗೆ ಪೋದಿತ್ತಿನ ಬಂಟ್ವಾಳ ತಾಲೂಕು ವಿಟ್ಲಕೊಳಂಬೆದ ಹಸನಬ್ಬ ಪನ್ಪುನಾರ್ ತೀರ್ನ ಬೇಜಾರ್ತ ಸಂಗತಿ ನಡೆತದಂಡು ಉಮ್ರಾ ಯಾತ್ರೆಗೆ ಪೋದಿತ್ತಿನ ಬಂಟ್ವಾಳ ತಾಲೂಕು ವಿಟ್ಲಕೊಳಂಬೆದ ಹಸನಬ್ಬ ಪನ್ಪುನಾರ್ ತೀರ್ನ ಬೇಜಾರದ ಸಂಗತಿ ನಡೆತದಂಡು ಹಸನಬ್ಬ ಕರಿನ ವಾರ ಕುಟುಂಬದಕ್ಲಿನ ಒಟ್ಟುಗೂ ಉಮ್ರಾ ಯಾತ್ರೆಗೆ ಸೌದಿ ಅರೇಬಿಯಾಗ ಪೋದಿತ್ತೆರು ಅಂಡ ಅಂಕಾರೆ ಸೌದಿ ಅರೇಬಿಯಾದ ಬುರೈದಡ್ ಆರು ತೀರ್ತೆರು ಹಸನಬ್ಬ ಮಗನ ಕೋಣೆಡು ಜೆತ್ತದಿತ್ತದು ಹೃದಯಾಘಾತ ಆದ್ ತೀರ್ತಿರಿಂದು ಎನ್ನದಂಡು ಏಷ್ಯಾದ ಕಡೀರ್ದ ಪೊಂಜವು ಲೋಕೋ ಪೈಲಟ್ ಸುರೇಖಾ ಯಾದವ್ ಸೆಮಿ ಹೈಸ್ಪೀಡ್ ವಂದೇ ಭಾರತ್ ರೈಲ್ ಬಿಡ್ತಾರೆ ಈ ರೈಲು ಬಿಡುದು ಆರು ಮಾತೆರ್ನಲ ಪೆರ್ಮೆಗ ಸಂದದೆರೆಂದು ರೈಲ್ವೆ ಮಂತ್ರಾಲಯ ಮಾಹಿತಿ ಕೊಡ್ತನು ಏಷ್ಯಾದ ಕಡೀರ್ದ ಪೊಂಜವು ಲೋಕೋ ಪೈಲಟ್ ಸುರೇಖಾ ಯಾದವ್ ಸೆಮಿ ಹೈಸ್ಪೀಡ್ ವಂದೇ ಭಾರತ್ ರೈಲ್ ಬಿಡುತ್ತಾರೆ ಈ ರೈಲು ಬಿಡುದು ಆರು ಮಾತೆರ್ನಲ ಪೆರ್ಮೆಗ ಸಂದದೆರೆಂದು ರೈಲ್ವೆ ಮಂತ್ರಾಲಯ ಮಾಹಿತಿ ಕೊಡ್ತನು ಸೋಮವಾರ ಬೊಂಬೈದ ಸೊಲ್ಲಾಪುರ ರೈಲಾಫೀಸ್ ಬೊಕ್ಕ ಛತ್ರಪತಿ ಶಿವಾಜಿ ಮಹಾರಾಜ್ ಟರ್ಮಿನಲ್ ನಡುಟು ಸೆಮಿ ಹೈಸ್ಪೀಡ್ ರೈಲ್ಗೆ ಸುರೇಖಾ ಯಾದವ್ ಪೈಲಟ್ ಆದಿತ್ಯರು ರೈಲು ಮಾರ್ಚ್ 13ಕ್ಕೆ ಸರಿಯಾಯಿನ ಪೊರ್ತುಡು ಸೊಲ್ಲಾಪುರ ರೈಲಾಫೀಸ್ ಹಿಡಿದು ಪಿದಾಡ್ದು ಬೊಕ್ಕ ನಿಘಂಟದ ಪೊರ್ತುಡ್ದು 5 ನಿಮಿಷ ದುಂಬೆ CSMT ಮುಟುದುನೊಂದು ಕೇಂದ್ರ ರೈಲ್ವೆ ಇಲಾಖೆ ಪ್ರಕಟಣೆ ತೆರಿಪಾದನು 405 ಕಿಲೋಮೀಟರ್ ದೂರದ ಪ್ರಯಾಣ ಮುಗಿತು ನಡೆದ ಬೊಕ್ಕ ಸುರೇಖಾ ಯಾದವರಿಗೆ CSMT ಪ್ಲಾಟ್ಫಾರಂ ಎಡ್ಮಡ್ ಸಮ್ಮಾನದ ಮರ್ಯಾದೆ ಮಲ್ತಿರು ಈ ವಿಚಾರಡು ಟ್ವೀಟ್ ಮಲ್ತದನ ರೈಲ್ವೆ ಮಂತ್ರಿ ಅಶ್ವಿನಿ ವೈಷ್ಣವ್ ವಂದೇ ಭಾರತ್ ನಾರಿ ಶಕ್ತಿಡ್ದು ನಡಪಾವಣೆಂದು ಪಂತೆರು ವಂದೇ ಭಾರತ್ ಎಕ್ಸ್ಪ್ರೆಸ್ದ ಕಡೀರ್ದ ಪುಂಜವು ಲೋಕೋ ಪೈಲಟ್ ಆದ ಸುರೇಖಾ ಯಾದವ್ ಕೇಂದ್ರ ರೈಲ್ವೆದ ಹಿರಿಮೆಗೆ ಪೆರ್ಮೆ ಕರೆಂದರಿಂದ ಕೇಂದ್ರ ರೈಲ್ವೆ ಪಂತಡು
ಪ್ರಧಾನಿ ನರೇಂದ್ರ ಮೋದಿ ಅಧಿಕಾರಿಗೂ ಬತ್ತಿ ಬೊಕ್ಕ ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಯೋಜನೆಲು ಬಡವರಿಗೂ ಮುಟ್ಟೊಂದುಂಡು ರಾಜ್ಯದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತಿರು ಕೊಡ್ಲಡು ಗುರುವಾರ ರಾಜ್ಯ ಬೊಕ್ಕ ಕೇಂದ್ರದ ಯೋಜನೆಲಿನ ಫಲದೆತ್ತೊನ್ನಕ್ಲಿನ ಸಮ್ಮೇಳನ ಉದಿಪನ ಮಲ್ತದು ಆರ್ಪಾತಿರಿಯರು ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಯೋಜನೆಲಿನ ಫಲದೆತ್ತೊನ್ನಕ್ಲಿನ ಸಮ್ಮೇಳನ ಗುರುವಾರ ಕುಡ್ಲದ ಕರಾವಳಿ ಉತ್ಸವ ಮೈದಾನಡು ನಡೆತಂಡು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಸಮ್ಮೇಳನ ಉದಿಪನ ಮಲ್ತದು ರಾಜ್ಯ ಬೊಕ್ಕ ಕೇಂದ್ರ ಸರ್ಕಾರದ ಯೋಜನೆಲಿನ ಕಿನ್ನ ಮಾಹಿತಿ ಬೂಕುನು ಬಿಡುಗಡೆ ಮಲ್ತಿರು ಕುಡ್ಲ ಒಂಜಿ ತಿರ್ಗಾಟದ ತಾಣ ಕಷ್ಟ ಬತ್ತದ ಬದುಕು ಸಾಗವನ ಮುಲ್ಪದ ಜನ ಪ್ರಾಮಾಣಿಕೆರು ಆದಿತ್ತದು ಇತ್ತು ನೀನು ಇತ್ತು ಲೆಕ್ಕನೆ ಸೀದಾ ಪನ್ಪುನಕ್ಲು ಎಡ್ಡೆ ಕೆಲಸಗೂ ಏಪಲ ಬೆರಿಸಾಯ ಕೊರ್ಪುನಕ್ಲೊಂದು ಮೆಚ್ಚುಗೆ ತಿರುಪಾಯರು ಪ್ರಜಾಪ್ರಭುತ್ವ ವ್ಯವಸ್ಥೆಡು ನಮ್ಮ ಕೆಲಸ ಮಲ್ಪೊಡು ನಾಂಡ ಸರ್ಕಾರ ಪ್ರಶ್ನೆಲಿಗೂ ಉತ್ತರ ಕೊರ್ಪುನಂಚ ಆವಡು ಜನ ಅಂಚಿನ ಸರ್ಕಾರಗೂ ಬೆರಿಸಾಯ ಕೊರುಂಡ ಪ್ರಜಾಪ್ರಭುತ್ವಡು ಅಭಿವೃದ್ಧಿ ಬುಡಂದಾಯರೆ ಸಾಧ್ಯ ಉಂಡೊಂದು ಆರಪಂಡೇರು 1,39,571 ಜನ ರೈತರಿಗೂ ಕಿಸಾನ್ ಸಮ್ಮಾನ್ ಯೋಜನೆ ಮುಟ್ಟುದುಂಡು ಪ್ರಧಾನಿ ನರೇಂದ್ರ ಮೋದಿ ಅಧಿಕಾರಿಗೂ ಬತ್ತಿ ಬೊಕ್ಕ ಕೇಂದ್ರ ಬೊಕ್ಕ ರಾಜ್ಯ ಸರ್ಕಾರದ ಯೋಜನೆಲು ಬಡವರಿಗೂ ಮುಟ್ಟೊಂದುಂಡು ಬಡವೇರು ರೈತರ್ನ ಜೋಕ್ಲಿಗೂ ವಿದ್ಯಾನಿಧಿನು 13 ಲಕ್ಷ ರೈತರ್ನ ಜೋಕ್ಲಿಗೂ ಗುರುತುಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು 41,959 ಜೋಕ್ಲಿಗೂ ವಿದ್ಯಾನಿಧಿ ತಿಗದನೆಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂಡೇರು ಉಸಿಲಾಡಿಸಲು ಇವತ್ತು ದೇವರು ಕೊಟ್ಟಿರುವಂತಹ ವರ ಇವತ್ತು ಗಾಳಿ ತಲೆ ಮೇಲೆ ಸೂರು ಮೈ ಮೇಲೆ ಬಟ್ಟೆ ಕೈಗೆ ಕೆಲಸ ಹೊಟ್ಟೆಗೆ ಆಹಾರ ಅದ ನಂತರ ಒಂದು ಸ್ವತಂತ್ರವಾಗಿ ನಾವು ನಮ್ಮ ನಂಬಿಕೆಗಳನ್ನು ನಮ್ಮ ಸಂಸ್ಕೃತಿಯನ್ನು ನಮ್ಮ ಸಂಸ್ಕಾರವನ್ನು ನಮ್ಮ ಧರ್ಮವನ್ನು ನಡೆಸುವಂಥ ಒಂದು ಸ್ವತಂತ್ರ ಈ ಎಲ್ಲವೂ ಕೂಡ ಸಿಗಬೇಕಾದ್ರೆ ಮೂಲಭೂತ ಸೌಕರ್ಯ ಕೇವಲ ಸೂರಿಗೆ ನಿಲ್ಲೋದಿಲ್ಲ ಆಹಾರಕ್ಕೆ ನಿಲ್ಲೋದಿಲ್ಲ ನಮ್ಮ ಮಕ್ಕಳಿಗೆ ಉತ್ತಮವಾದಂಥ ಶಿಕ್ಷಣವನ್ನು ಕೊಡಬೇಕು ಆರೋಗ್ಯ ಕೊಡಬೇಕು ಕೈಗೆ ಕೆಲಸ ಕೊಡಬೇಕು ಅಂದಾಗ ಮಾತ್ರ ಈ ಸಮಾಜ ಪ್ರಗತಿ ಆಗ್ತದೆ ಈ ರೀತಿ ಮೂಲಭೂತ ವಿಚಾರಗಳನ್ನು ಇಟ್ಕೊಂಡು ನಾವು ಸರ್ಕಾರವನ್ನು ನಡೆಸ್ತಾ ಇದ್ದೇವೆ ಬಂಧುಗಳೇ ಯೋಜನೆಲಿನ ಫಲದೆತ್ತೊನ್ನಕ್ಲಿಗೂ ಕೊಡಿಗೆಲಿನ ಈ ಪೊರ್ತುಡು ಪಟ್ಟಿಯರು ಮಂತ್ರಿಯರಾಯಿನ ವಿ ಸುನಿಲ್ ಕುಮಾರ್ ಎಸ್ ಸಂಗಾರ ಕೋಟ ಶ್ರೀನಿವಾಸ ಪೂಜಾರಿ ಎಚ್.ಟಿ. ಸೋಮಶೇಖರ ಶಾಸಕರಾಯಿನ ವೇದವ್ಯಾಸ್ ಕಾಮತ್ ಡಾ ಭರತ್ ಶೆಟ್ಟಿ ಸಂಜೀವ ಮಠಂದೂರು ಉಮಾನಾಥ ಕೋಟ್ಯನ್ ರಾಜೇಶ್ ನಾಯ್ಕ್ ಹರೀಶ್ ಪೂಂಜಾ ವಿಧಾನ ಪರಿಷತ್ ಶಾಸಕರು ಪ್ರತಾಪ್ ಸಿಂಹನಾಯ್ಕ್ ಮೇಯರ್ ಜಯನಂದ ಅಂಚನ್ ಸರ್ಕಾರಿ ಇಲಾಖೆಯಲ್ಲಿನ ಅಧಿಕಾರಿಗಳು ಸಮ್ಮೇಳನ ಪಾಲ್ಗೊಳ್ಳುತ್ತಿದ್ದರು ಶ್ರೀ ಅಶ್ವಿನಿ ಕುಮಾರ್ ಅವರಿಗೆ 48 ಲಕ್ಷ 72 ಲಕ್ಷ ಕುಲಾಯಿ ಮಂಗಳೂರು ಕುಡ್ಲಬೋಳಾರದ ಮಹಾತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ಕರಿನ ಶನಿವಾರ ಕೊಡಿಯರ್ದು ನಡತೊಂದಿತ್ತಿನ ವರ್ಷಾದಿ ಜಾತ್ರೆ ಗುರುವಾರ ಜಳಕದ ಒಟ್ಟುಗೂ ಅಕೇರಿ ಆವೊಂದುಂಡು 5ನೇ ದಿನದ ಬುಧವಾರ ರಾತ್ರಿ ರಥೋತ್ಸವ ನಡೆತಂಡು ಕುಡ್ಲಬೋಳಾರದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ಕರಿನ ಶನಿವಾರ ಕೊಡಿಯರ್ದು ನಡತೊಂದಿತ್ತಿನ ವರ್ಷಾವಧಿ ಜಾತ್ರೆ ಗುರುವಾರ ಜಳಕದ ಒಟ್ಟುಗೂ ಅಕೇರಿ ಆವೊಂದುಂಡು 5ನೇ ದಿನದ ಬುಧವಾರ ತೇರ್ಕ್ ಅಟ್ಟನೆ ಆದಿತ್ತಡು ಮಧ್ಯಾಹ್ನ ತೇರಿ ಏರ್ತನ ಶ್ರೀ ಮಂಗಳಾದೇವಿಗೆ ರಾತ್ರಿ ತೇರಡು ಪೂಜೆ ಮಲ್ತು ನಡೆದ ಬೊಕ್ಕ ಭಕ್ತರು ತೇರೊಯ್ತರು ತೇರ್ದ ಉಚ್ಚಯುಡು ಸಂಘ ಸಂಸ್ಥೆಲಿನ ತರಾವರಿ ಟ್ಯಾಬ್ಲೋ ಪಾಲ್ದೆತ್ತರುಂಡು ಮಂಗಳಾದೇವಿ ದೇವಸ್ಥಾನಡು ಮಾರ್ನೆಮಿ ಕಟ್ಟೆ ಮುಟ್ಟ ತೇರು ಸಾಗದು ಅಲ್ಪಡದು ಪಿಜಿರ್ದು ಪಿರ ಕ್ಷೇತ್ರಗೂ ಬತ್ತು ನಡೆದ ಬೊಕ್ಕ ಬೆಡಿಮರದ ಪ್ರದರ್ಶನ ನಡೆತಂಡು ದೇವೇರ್ನ ಬಲಿ ಮಾಪೂಜೆ ಭೂತ ಬಲಿಯಾದ ದೇವಿರು ಗುಂಡ ಸಿರಿಯರು ಊರ ಪರವೂರ ಭಕ್ತರು ಶ್ರೀ ಮಂಗಳಾದೇವಿನ ಜಾತ್ರೆಡು ಪಾಲ್ದೊಂಡರು ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಪಿರಮಾನದ ಹೆಗಡೆ ಆನುವಂಶಿಕ ಮುಕ್ತೇಸರರು ರಘುರಾಮ್ ಉಪಾಧ್ಯಾಯ ಪ್ರಧಾನ ಪೂಜೆ ಮಲ್ಪುನ ಎಂ ರಾಮಚಂದ್ರ ಐತಾಳ್ ಮುಕ್ತೇಸರರು ರಾಮನಾಯಕ್ ಕೋಟೆಕಾರ್ ಬೊಕ್ಕ ಪ್ರೇಮಲತಾ ಎಸ್ ಕುಮಾರ್ ಈ ಪೊರ್ತುಡಿತ್ತರು
ಕುಡ್ಲದ ಜುಗಾರಿಕಲ ಒಂಜತ ಮಿತ್ತು ಕಾರ್ಯಾಚರಣೆ ನಡಪಾಯಿನ ಪೊಲೀಸರು ಮೂವರು ಆರೋಪಿಗಳನ್ನು ಪತ್ತದು 75,000 ರೂಪಾಯಿ ಬೆಲೆತ ಸೊತ್ತುಗಳನ್ನು ಸ್ವಾಧೀನಕ್ಕೂ ತಂದಿರು. ಕುಡ್ಲದ ಜುಗಾರಿ ಕಲವೊಂಜೆತ್ತ ಮಿತ್ತು ಕಾರ್ಯಾಚರಣೆ ನಡಪಾಯಿನ ಪೊಲೀಸರು ಮೂವರು ಆರೋಪಿಗಳನ್ನು ಪತ್ತದು 75,000 ರೂಪಾಯಿ ಬೆಲೆತ ಸೊತ್ತುలను ಸ್ವಾಧೀನಕ್ಕೂ ತೆತ್ತೊಂಡೇರು. ಕೋಟೆಕಾರ್ ಗ್ರಾಮದ ಬಾಯಾರು ತೋಟದ 33 ವರ್ಷ ಪ್ರಾಯದ ಪ್ರವೀಣ್, ಕುಡುಪುದ 44 ವರ್ಷದ ಮನೋಜ್ ಬೊಕ್ಕ ಗೋರಿಗುಡ್ಡೆದ 47 ವರ್ಷದ ರಾಕೇಶ್ ಬಂಧನಾಯಿನ ಆರೋಪಿಲು ಆದುಲ್ಲೇರು. ಕುಡ್ಲದ ಜ್ಯೋತಿ ಕೈತಲ್ದ ಕಟ್ವಣ ಒಂಜೆತ್ತ ನೆಲಮಾಳಿಗೆಡು ಮಡ್ಕ ಜುಗಾರಿ ದಂಧೆ ನಡಪ ಒಂದೆತ್ತಿನ ನಿಘಂಟದ ಮಾಹಿತಿ ತಿಕ್ಕದು ಪೊಲೀಸರು ಕಾರ್ಯಾಚರಣೆ ನಡಪಾದಿರು. ಪತ್ತನ ಆರೋಪಿಲೆಡ್ದು 3,000 ರೂಪಾಯಿ, 2 ಮೊಬೈಲ್, 2 ಕಂಪ್ಯೂಟರ್ ಬೊಕ್ಕ ಮಡ್ಕ ಜುಗಾರಿ ಗೊಬ್ಬುಗೂ ಗಳಸಿದ ಸೊತ್ತುಲೆನು ಸ್ವಾಧೀನಕ್ಕೂ ದೆತ್ತೊಂದುಂಡು. ಇಂದೆದ ಒಟ್ಟು ಬೆಲೆ 75,000 ರೂಪಾಯಿಂದ ಅಂದಾಜು ಮಲ್ತಿದ್ದರು. ಬಂಟ್ವಾಳ ತಾಲೂಕು ವಿಟ್ಲ ಕನ್ಯಾನ ಗ್ರಾಮಡು ಜುವ ದೆತೊಂದಿನ 10ನೇ ಕ್ಲಾಸ್ ಕಲ್ತೊಂದಿತ್ತಿನ ಪೊಣ್ಣು ಆತ್ಮಿಕನ ಕುಟುಂಬಗೂ ಬಂಟ್ವಾಳ ಬಿಜೆಪಿ ಕ್ಷೇಮ ನಿಧಿಡ್ದು ಇಲ್ಲ ವ್ಯವಸ್ಥೆಗಾದ ಶಾಸಕರು ರಾಜೇಶ್ ನಾಯ್ಕ್ ಇತ್ತದು 2 ಲಕ್ಷ ರೂಪಾಯಿ ಸಹಾಯಪಣವು ಕೊರಿಯರು. ಬಂಟ್ವಾಳ ತಾಲೂಕು ವಿಟ್ಲ ಕನ್ಯಾನ ಗ್ರಾಮಡು ಜುವ ದೆತೊನ್ನ 10ನೇ ಕ್ಲಾಸ್ ಕಲ್ತೊಂದಿತ್ತಿನ ಪೊಣ್ಣು ಆತ್ಮಿಕನ ಕುಟುಂಬಗೂ ಬಂಟ್ವಾಳ ಬಿಜೆಪಿ ಕ್ಷೇಮ ನಿಧಿಡ್ದು ಇಲ್ಲ ವ್ಯವಸ್ಥೆಗಾದ ಸಹಾಯಪಣವು ಕೊರಿಯರು. ನಿರೀಕ್ಷಣಾ ಮಂದಿರಡು ನಡತಿನ ಕಾರ್ಯಕ್ರಮಟ್ಟು ಶಾಸಕರು ರಾಜೇಶ್ ನಾಯ್ಕ್ ದುಂಬಾಳ್ತಡು 2 ಲಕ್ಷ ರೂಪಾಯಿನ ಕೊರಿಯರು. ಆಜಿ ತಿಂಗಳೊಡು ದುಂಬು 10ನೇ ಕ್ಲಾಸ್ದ ಪೊಣ್ಣು ಆತ್ಮಿಕರ ಪುಣ ಇಲ್ಲಡು ಕಂಟಿಲ್ಗ ಬಲ್ಲಪಾಡು ನಿಸ್ತಿದ್ದು ತೋಜಿತು. ಮೇಲ್ತೂಪುಗೂ ಒಂದು ಜುವ ದೆತೊನ್ನ ಅಂದ ತೋಜಿಂಡಲ ಸಂಶಯ ತಾಲ್ನ ಬಜರಂಗ ದಳದ ಕಾರ್ಯಕರ್ತರು ಪೊಲೀಸರಿಗೆ ದೂರು ಕೊಡುತ್ತಿದ್ದರು. ಪೊಲೀಸರು ಆ ಊರ್ದ ಶಾಹುಲ್ ಹಮೀದ್ ಪನ್ಪುರನ್ನು ಪತ್ತದು ಕಾನೂನು ಕ್ರಮ ತಂದುಂಡು. ಬಡವೀರನ ಕುಟುಂಬದ ಪೊಣ್ಣು ಮಗಳನ್ನು ಕಳೆಯೊಂದು ಬೇಜಾಡು ಒಪ್ಪುನೇನು ತೂದು ಮನುಷ್ಯತ್ವ ತೋಜಾಯಿನ ಶಾಸಕರು ರಾಜೇಶ್ ನಾಯ್ಕರಿಗೆ ಬಜರಂಗ ದಳ ನಾಯಕಿ ಮುರಳಿ ಕೃಷ್ಣ ಹಸನ್ ತಡ್ಕ ಮೆಚ್ಚುಗೆ ತಿರಿಪಾಯಿರು. ಅವರ ಇದರಿಂದ ಆ ಒಂದು ಮನೆಯವರಿಗೆ ಯಾವುದೇ ಅವರಿಗೆ ಒಂದೇ ಒಂದು ಸ್ವಲ್ಪ ಜಾಗದ ಇಲ್ಲದೆ ಇರತಕ್ಕಂಥ ಸಂದರ್ಭ, ಅವರಿಗೆ ಒಂದು ಜಾಗ ವಾಸಕ್ಕೆ ಯೋಗ್ಯವಾಗಿರ್ತಕ್ಕಂಥ ಜಾಗ ಮತ್ತು ಮನೆಯನ್ನು ಹುಡುಕಿ ಅವರ ಹೆಸರಿನಲ್ಲಿ ದಾಖಲೆ ಪತ್ರಗಳನ್ನು ಮಾಡೋದಕ್ಕೋಸ್ಕರ ಇವತ್ತು 2.5 ಲಕ್ಷ ರೂಪಾಯಿಯ ಮೊತ್ತವನ್ನು ಅವರ ಕುಟುಂಬಕ್ಕೆ ಹಸ್ತಾಂತರ ಮಾಡಿದ್ದಾರೆ. ನಾವು ಇಡೀ ಹಿಂದೂ ಸಮಾಜದ ಪರವಾಗಿ, ನಮ್ಮೆಲ್ಲರ ಸಂಘಟನೆಗಳ ಪರವಾಗಿ ಮಾನ್ಯ ರಾಜೇಶ್ ನಾಯ್ಕ್ ಬಂಟ್ವಾಳ ಶಾಸಕರು ಮತ್ತು ಅವರ ಸಂಘಟನೆಗೆ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಎಲ್ಲ ಪದಾಧಿಕಾರಿಗಳು ನಾವು ಹೃದಯ ತುಂಬಿರ್ತಕ್ಕಂಥ ಅಭಿನಂದನೆಗಳು ಮತ್ತು ಕೃತಜ್ಞತೆಗಳನ್ನು ಸಲ್ಲಿಸಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇವೆ. ಹಾಗೆ ಆ ಮನೆಗೆ ಏನು ಆಗಬೇಕು ಒಂದಷ್ಟು ಆ ಮನೆಯ ದಾಖಲೆ ಪತ್ರಗಳ ವ್ಯವಸ್ಥೆಯನ್ನು ನಮ್ಮ ಸಂಘಟನೆ ಕಡೆಯಿಂದ ನಾವು ಅವರಿಗೆ ಮಾಡಿ ಅವರು ಕ್ಷೇಮವಾಗಿ ಆ ಮನೆಯಲ್ಲಿ ವಾಸ ಮಾಡಲಿಕ್ಕೆ ಬೇಕಾಗಿರ್ತಕ್ಕಂಥ ಸಹಕಾರವನ್ನು ನಮ್ಮ ಬಜರಂಗ ಕಡೆಯಿಂದ ಕೊಡ್ತಾ ಇದ್ದೇವೆ. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ರಾಶಿ ಪೂಜೆ ಗೌಜಿಡಿ ನಡೆತ್ತದೆ. ಕಾಂಡೆ ದೇವಸ್ಥಾನಡು ಚಂಡಿಕಾ ಹೋಮ, ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು, ಭೋಜನ ಶಾಲೆ ಕೈತಲು ಮಾರಿ ಪೂಜೆ ನಡಪಾಯಿರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ರಾಶಿ ಪೂಜೆ ಗೌಚಿಡಿ ನಡೆತಂಡು. ಕಾಂಡೆ ದೇವಸ್ಥಾನಡು ಚಂಡಿಕಾ ಹೋಮ, ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೂ ಭೋಜನ ಶಾಲೆ ಕೈತಲು ಮಾರಿ ಪೂಜೆ ನಡಪಾಯಿರು. ತಾಳತ ಇಲ್ಲದ ಕ್ಲೇಡ್ದು 24 ಗಂಟೆ ಭಜನಾ ಸಂಕೀರ್ತನೆ ಅಟ್ಟನೆ ಮಲ್ತದಿತ್ತಿರು. ಮಧ್ಯಾಹ್ನ ಭಕ್ತರಿಗೂ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡು. ದೇವಸ್ಥಾನದ ಆಡಳಿತ ಮುಕ್ತಿ ಸಿರೆರು, ಆಸ್ರಣ್ಯರು, ಅತ್ತೂರು ಕೊಡೆತ್ತೂರು ಗ್ರಾಮದಕ್ಕೂ ಊರ ಪರವೂರ ಭಕ್ತರು ಪಾಲ್ಗೊಂಡಿರು. ಬಂಟ್ವಾಳ ತಾಲೂಕು ಕರಿಯಂಗಳ ಗ್ರಾಮ ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ವರ್ಷಾವಧಿ ಜಾತ್ರೆ ಮಾರ್ಚ್ 14 ಅಂಗಾರೆ ಸಂಕ್ರಾಂತಿಗೆ ಕೊಡಿಯರ್ದು ಶುರು ಆತಂಡು. ಏಪ್ರಿಲ್ 11 ಕಡೆಚೆಂಡು, 16 ತೇರು, 13 ಆರಾಟ ಇಂಚ ಈ ಸರ್ತಿ 30 ದಿನದ ಜಾತ್ರೆ ನಡಪುಂಡು. ಬಂಟ್ವಾಳ ತಾಲೂಕು ಕರಿಯಂಗಳ ಗ್ರಾಮ ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ವರ್ಷದ ಜಾತ್ರೆ ಮಾರ್ಚ್ 14 ಅಂಗಾರೆ ಸಂಕ್ರಾಂತಿಗೆ ಕೊಡಿಯರ್ದು ಶುರು ಆತಂಡು.
ಈ ಸರ್ತಿ ಒಟ್ಟು 30 ದಿನದ ಜಾತ್ರೆಂದು ನಿಘಂಟಾದಿತ್ತದು ದೈವ ದೇವರ್ನ ಅಪ್ಪಣೆದಂಚ ದೇವಸ್ಥಾನದ ಆಡಳಿತ ತೀರ್ಮಾನ ಮಲ್ತದಂಡು. ಮಾರ್ಚ್ 19 5ನೇ ದಂಡಮಾಲೆ, 24 10ನೇ ದಂಡಮಾಲೆ, 29 15ನೇ ದಂಡಮಾಲೆ ನಡುಪೆರೆ ಉಂಡು. ಏಪ್ರಿಲ್ 1ಕ್ಕೆ ಕೋರಿಗುಂಟ, 3ಕ್ಕೆ 20ನೇ ದಂಡಮಾಲೆ, 7ಕ್ಕೆ 1ನೇ ಚೆಂಡು ಉಚ್ಚಯ, 7ಕ್ಕೆ 2ನೇ ಚೆಂಡು, 9ಕ್ಕೆ 3ನೇ ಚೆಂಡು, 10ಕ್ಕೆ 4ನೇ ಚೆಂಡು, 11ಕ್ಕೆ ಕಡೆ ಚೆಂಡು ಉಚ್ಚಯ, 12ಕ್ಕೆ ತೇರು ನಡುಪೆರೆ ಉಂಡು. 13ಕ್ಕೆ ಜಲಕ ಆದ ಕೊಡಿ ಜಾಪುಡು. ಉಲ್ಲಾಕ್ಲು ಬೊಕ್ಕ ಮಗ್ರಂದಾಯ ದೈಫಲಿನ ನೇಮ, 14ಕ್ಕೆ ಕೊಡಮಂದಾಯ ನೇಮ, 15ಕ್ಕೆ ಸಂಪ್ರೋಕ್ಷಣೆ ಮಂತ್ರಾಕ್ಷತೆ ಇಂಚ 30 ದಿನದ ಜಾತ್ರೆ ನಡುತ್ತೊಂದುಂಡು. ಒಡಿಪುದ ಕಡಿಯಾಳಿ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನಡು ಮಾರ್ಚ್ 22 24 ಮುಟ್ಟ ಹೊಸ ಕೊಡಿಮರ ಪ್ರತಿಷ್ಠೆ ಬೊಕ್ಕ ಧೂಳಿ ಮಂಡಲ ಸೇವೆ ನಡೆಪೆರೆ ಉಂಡು. ದೇವಸ್ಥಾನದ ವ್ಯವಸ್ಥಾಪನಾ ಮಂಡಳಿ ಗುರುಕಾರ್ಯರು ಡಾಕ್ಟರ್ ಕಟ್ಟೆ ರವಿರಾಜ ವಿ ಆಚಾರ್ಯ ಸುದ್ದಿಕೂಟಡು ತಿಳಿಪಾದರು. ಒಡಿಪುದ ಕಡಿಯಾಳಿ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನ ವ್ಯವಸ್ಥಾಪನಾ ಮಂಡಳಿ ಗುರುಕಾರ್ಯರು ಡಾಕ್ಟರ್ ಕಟ್ಟೆ ರವಿರಾಜ ವಿ ಆಚಾರ್ಯ ದೇವಸ್ಥಾನಡು ಸುದ್ದಿಕೂಟಡು ಪಾತಿರ್ದು ಕಡಿಯಾಳಿ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನಡು ಮಾರ್ಚ್ 22 24 ಮುಟ್ಟ ಹೊಸ ಕಡಿಮರ ಪ್ರತಿಷ್ಠೆ ಬೊಕ್ಕ ಧೂಳಿ ಮಂಡಲ ಸೇವೆ ನಡೆಪೆರೆ ಉಂಡೊಂದು ಬಂಡೇರು. ಜೀರ್ಣೋದ್ಧಾರ ಸಮಿತಿದ ಪ್ರಧಾನ ಕಾರ್ಯಂತಿರು ಕೆ ರಾಘವೇಂದ್ರ ಕಿನಿ ಮಾಹಿತಿ ಕೊಡ್ತು ಮಾರ್ಚ್ 24 ಶುಕ್ರವಾರ ಕಾಂಡೆ 45 ಶ್ರೀದೇವಿಗೆ ಬ್ರಹ್ಮ ಕಲಶ ನಡಪುಡು. ಮಧ್ಯಾಹ್ನ ಮಲ್ಲಮಠದ ನುಪ್ಪು ಪ್ರಸಾದ ಸೇವೆ ಅಟ್ಟನೆ ಮಲ್ತದಂಡು. 35 ಸಾರದಾತ್ ಜನ ಬರ್ಪುನ ಅಂದಾಜಿ ಉಂಡು. ಬಯ್ಯಗ್ ಐನೆಡ್ದು ಹಾಲಿಟ್ಟು ಸೇವೆ ಧೂಳಿ ಮಂಡಲ ಸೇವೆ ಎಲ್ಯರಂಗ ಪೂಜೆ ನಡಪೆರೆ ಉಂಡು. ಮಾರ್ಚ್ 21 ಬಯ್ಯ 4 ಒಡಿಪು ಶ್ರೀಕೃಷ್ಣ ಮಠದಲ್ಲಿ ಪಡೆದು ಪುದೆ ಕಾಣಿಕೆ ಮೆರವಣಿಗೆ ಉದಿಪನ ಆಪುಂಡು. 22 ಬಯ್ಯಗ್ ನಿಚ್ಚಲ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೆ ಉಂಡು ಆರ್ಪಂಡೇರು. ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ನಾಗೇಶ್ ಹೆಗ್ಡೆ ಪ್ರಧಾನ ಪೂಜೆ ಮಲ್ಪುನ ಕಡಿಯಾಳಿ ರತ್ನಾಕರೋಪಾಧ್ಯ, ಜೀರ್ಣೋದ್ಧಾರ ಸಮಿತಿ ಪಣವದ ಗುರುಕಾರ್ಯರು ಸತೀಶ್ ಕುಲಾಲ್, ಒತ್ತು ಗುರುಕಾರ್ಯರು ಬೊಕ್ಕ ಪುದೆ ಕಾಣಿಕೆ ಸಮಿತಿ ಗುರುಕಾರ್ಯರು ಭಾಸ್ಕರ್ ಶೇರಿಕಾರ, ಭಾರತಿ ಚಂದ್ರಶೇಖರ, ವ್ಯವಸ್ಥಾಪನಾ ಮಂಡಳಿ ಸದಸ್ಯರು ಮಂಜುನಾಥ ಹೆಬ್ಬಾರ್ ಸುದ್ದಿಗುಟ್ಟುಡಿದ್ದರು. ಈ ವರ್ಷ ಮಹಿಷಮರ್ದಿನಿ ದೇವಸ್ಥಾನದ ಸಮಗ್ರ ಜೀರ್ಣೋದ್ಧಾರವನ್ನ ಕೈಗೊಂಡು ದೇವಸ್ಥಾನದ ಮುಂಭಾಗದಲ್ಲಿರತಕ್ಕಂಥ ಧ್ವಜಸ್ತಂಭ ಕಳೆದ ವರ್ಷ ನಾವು ಬ್ರಹ್ಮಕಲಶೋತ್ಸವದ ಸಂದರ್ಭದಲ್ಲಿ ಧ್ವಜಸ್ತಂಭವನ್ನ ಗುರುತಿಸಿ ಅದನ್ನ ಎಣ್ಣೆಯಲ್ಲಿ ಹಾಕಿಟ್ಟಿದ್ದೆವು. ಮಾರ್ಚ್ 22ರಿಂದ ಮಾರ್ಚ್ 24 ಪರ್ಯಂತ ಧಾರ್ಮಿಕ ವಿಧಿವಿಧಾನಗಳು ನಡೆದು 24ಕ್ಕೆ ಧ್ವಜಸ್ತಂಭ ಪ್ರತಿಷ್ಠೆ ಕಾರ್ಯಕ್ರಮ ನಡೆಯಲಿದೆ. 21 ಸಾಯಂಕಾಲ 4 ಗಂಟೆಗೆ ಈ ಎಲ್ಲ ಕಾರ್ಯಕ್ರಮದ ಪೂರ್ವಭಾವಿಯಾಗಿ ಒಂದು ಹೊರೆಕಾಣಿಕೆ ಉಡುಪಿ ಶ್ರೀಕೃಷ್ಣನ ಸನ್ನಿಧಾನದಿಂದ ಕಡಿಯಾಳಿ ಕ್ಷೇತ್ರಕ್ಕೆ ಬರಲಿಕ್ಕಿದೆ. ಈ ಹೊರೆಕಾಣಿಕೆ ಸಾಯಂಕಾಲ 4 ಗಂಟೆಗೆ ಅಲ್ಲಿಂದ ಮೆರವಣಿಗೆ ಹೊರಟು ಕಡಿಯಾಳಿ ಸನ್ನಿಧಾನಕ್ಕೆ ಬರ್ತದೆ. ಇದರ ಜವಾಬ್ದಾರಿಯನ್ನು ಹೊರೆಕಾಣಿಕೆ ಸಮಿತಿಯ ಅಧ್ಯಕ್ಷರಾದಂಥ ಭಾಸ್ಕರ್ ಶೇರಿಗಾರರು ವಹಿಸ್ತಾರೆ. ಧ್ವಜಸ್ತಂಭದ ಪ್ರತಿಷ್ಠಾಪನೆ ಮತ್ತು ದೇವಿಗೆ ಬ್ರಹ್ಮಕಲಶ 22 ಸಂಜೆ ವಾಸ್ತು ಹೋಮ ಇತ್ಯಾದಿ ನಡೀತದೆ. 23ರಂದು ಪ್ರಾಯಶ್ಚಿತ್ತ ಹೋಮಗಳು, 24ರಂದು ಸಂಜೆ ಧೂಳಿಮಂಡಲ ಸೇವೆ ನಾಗನ ಸಂತೃಪ್ತಿ ಪ್ರವೇಶ ನಡೆಯಲಿದೆ 5ರಿಂದ 6:30ವರೆಗೆ. ನಂತರ ರಂಗಪೂಜೆ ನಡೆಯಲಿದೆ. ತುಳು ಪಾತಿರ್ಗ ತುಳುವರಿಪಾಗ ದುಬೈ ಯುಎಇ ಸಂಘಟನೆದ 10ನೇ ವರ್ಷದ ಗೌಜಿ ಗಮ್ಮತ್ ತುಳುನಾಡ ಗಬ್ಬುಲಿನ ಲೇಸ್ ದುಬೈ ಕರಮದ ಜಬಿಲ್ ಪಾರ್ಕ್ಡು ನಡೆತ್ತದೆ.
ತುಳು ಪಾತಿರ್ಗ ತುಳುವರಿಪಾಗ ದುಬೈ ಯುಎಇ ಸಂಘಟನೆದ 10ನೇ ವರ್ಷದ ಗೌಜಿ ಗಮ್ಮತ್ ತುಳುನಾಡ ಗೊಬ್ಬುಲಿನ ಲೇಸು ದುಬೈ ಕರಮದ ಜಬೀಲ್ ಪಾರ್ಕಡು ನಡೆತಂಡು ಊರುಡುದು ಬತ್ತನ ಕುಲಶೇಖರದ ಗೋಪಿ ಅಂಚನ್ ಬೊಕ್ಕ ಕೊಯ್ಕುಡೆದ ಯಶೋಧ ಕಿರಣ್ ಮಲ್ಲ ಬಿನ್ನೆರಾದ ಪಾಲ್ದೆ ತಂದು ಬಾರ್ ದಿಂಜಾಯಿನ ಕಲಸಿಡು ತಾರದ ಸಿರಿಕೊಂಬು ಬುಡುಪಾದ ಕಾರ್ಯಕ್ರಮ ಉದಿಪನ ಮಲ್ತೆರು ದುಬೈ ಉದ್ಯಮ ಲಾಯ್ನ ಅಜ್ಮಲ್ ದುಬೈ ಪ್ರಭಾಕರ ಶೆಟ್ಟಿ ನೊವೆಲ್ ಅಲ್ಮೆಡಾ ಸತೀಶ್ ಉಳ್ಳಾಲ ಸಂದೀಪ್ ಕೋಟೆನ್ ಅಶೋಕ್ ಬೈಲೂರು ಡೋನಿ ಕೊರೆಯ ಆಶಾ ಕೊರೆಯ ಪಾಲ್ದೆತೊಂಡೇರು ತುಳುನಾಡ ಸಂಪ್ರದಾಯದಂಚ ಬೆನ್ನೆರೆಗ್ ಬೆಲ್ಲ ನೀರು ಕೊರೆದು ಎದ್ಕೊಂಡೇರು ದುಬೈದ ಯಕ್ಷಗಾನ ಕಲಾವಿದರ ಬೊಕ್ಕ ಯಕ್ಷಗುರು ಕಿಶೋರ್ ಗಟ್ಟೆ ಬೊಕ್ಕ ತುಳು ಪಾತಿರ್ಗ ತುಳುವರಿಪಾಕ ಕೂಟದ ತಾಪಕ ಸದಸ್ಯರು ಕಿರಣ್ ಕೊಯ್ಕುಡೇರೆಗ್ ಅಪ್ಪೆ ಭಾಷೆ ತುಳುವ ತುಡರು ಬೆರೆತು ಕೊರ್ತು ಸಮ್ಮನದ ಮರ್ಯಾದೆ ಮಲ್ತೆರು ಬೇತೆ ಬೇತೆ ಕ್ಷೇತ್ರದ 10 ಜನ ಸಾಧಕರಾಯಿನ ಪ್ರಭಾಕರ ಶೆಟ್ಟಿ ಬಾಲಕೃಷ್ಣ ಸಾಲೆನ್ ಜಯಂತ್ ಶೆಟ್ಟಿ ಎಂಇ ಮೂಳೂರು ಹರೀಶ್ ಬಂಗೇರ ಇರ್ಷಾದ್ ಮೂಡುಬಿದ್ರೆ ಮರೀನಾ ನೋರ್ಮಾ ಮಿನೇಜಸ್ ಅಶೋಕ್ ಬೈಲೂರು ಡೋನಿ ಆಶಾ ಕೊರೆಯ ಬೊಕ್ಕ ಜಸ್ಮಿತಾ ವಿವೇಕ್ ಮುಖಲಿಗ್ ಸಮ್ಮನದ ಮರ್ಯಾದೆ ಮಲ್ತೆರು ಕೂಟದ ಪ್ರಧಾನ ಕಾರ್ಯಂತಿರು ರಿತೇಶ್ ಅಂಚನ್ ಕುಲ್ಶೇಖರ್ ಮೇರೆಗ್ ಮರ್ಯಾದೆ ಮಲ್ತೆರು 20 ವರ್ಷ ದುಬೈಡ್ ಇತ್ತದ ತುಳು ಕನ್ನಡ ಬೇತೆ ಬೇತೆ ಸಂಘೋಲೆನ ಪುಟ್ಟುಗು ಕಾರಣ ಆಯ್ನ ಕರಿತು ಪೋಯ್ನ ಉಮೇಶ್ ನಂತೂರು ಮೇರೆಗ್ ಮರಣೋತ್ತರ ನೆಂಪುದ ಓಲೆನ್ ಅರಿನ ಮಗೆ ಅಮರ್ ನಂತೂರೆನ ಕೈಟು ಕೊರಿಯರು ಚೆನ್ನೆಮನೆ ಗೊಬ್ಬುಡು ಡೋನಿ ಕೊರೆಯ ಬೊಕ್ಕ ಆಶಾ ಕೊರೆಯ ತುಳುನಾಡ್ತ ಗೊಬ್ಬುಲೇನು ಉದಿಪನ ಮಲ್ತೆರು ಕೊಡ್ಲ ಬಾರ್ಕೂರು ಪುತ್ತೂರು ಒಡಿಪು ಇಂಚ 4 ಕೂಟ ಕಟ್ಟದು ಗೊಬ್ಬುಲೇನು ಅಟ್ಟನೆ ಮಲ್ತದಿತ್ತಂಡು ಮಧ್ಯಾಹ್ನ ತುಳುನಾಡ್ತ ಒರ್ಪೆಲರಿತ ವನಸ್ಸು ಅಟ್ಟನೆ ಆದಿತ್ತಂಡು ವರ್ಷಲ್ದಂಚ ಈ ವರ್ಷಲ ಸಾಯ ನಿಧಿ ಸಮರ್ಪಣೆ ಮಲ್ತೆರು ತುಳು ಪಾತಿರ್ಗ ತುಳುವರಿಪಾಗ ಕೂಟದ ಗುರುಕಾರ್ಯರು ಪ್ರೇಮ್ಜಿತ್ ಬೊಕ್ಕ ಸರ್ವ ಸದಸ್ಯರು ಪದಾಧಿಕಾರಿಗಳು ಪಾಲ್ದೆ ತೊಂಡೇರು ಊರಿಗೆ ಬೈಲ ಕಾಣ ಇಂಟ್ಲಾಗ ನಿಖಲಂಟಿಗೆ ಒಂದು ಸೇರಿನಂತಿನ ಅವಕಾಶ ಮಾಡ್ತಿದ್ದಾರೆ ರಾಜೇಶ್ ಕುತ್ತಾರ್ ಮಸ್ತ್ ಖುಷಿ ಬೈದಿನಟ್ಟು ಒಂದು ಸ್ವಾರ್ಥ ಒಟ್ಟಿಗೆ 19 ತಾರೀಕಿಗೆ ಒಂದು ಶಿವದೂತಗಳಿಗೆ ನಾಟಕಗಳು ಆಯರುಂಡು ತುಳು ರಂಗಭೂಮಿಡು ಒಂದು ಚಾರಿತ್ರಿಕ ದಾಖಲೆ ಒಂದು ಪಜ್ಜ ಪಾಡುದುಂಡು ಶಿವದೂತಗಳಿಗೆ ಇನ್ನು ಮಟ್ಟ ಈ ರಂಗಭೂಮಿದ ಒಂದು ಇತಿಹಾಸ ಒಂದು ಈ ರೀತಿ ದಿನನಿತ್ಯ ಪ್ರಯೋಗಾಪಿನ ದಿನಕ ರಡ್ಡು ಇನ್ನಿಲ್ಲ ರಡ್ಡಾವನ್ನುಂಡು ಎಲ್ಲ ರಡ್ಡಾವನ್ನುಂಡು ಪ್ರದರ್ಶನ ಮತ್ತು ರಂಗಭೂಮಿ ಒಂದು ಚಾರಿತ್ರಿಕ ದಾಖಲೆ ಆತುಂಡು ಮಲ್ಲ ದಾಖಲೆ ಮಲ್ಪನ ಪ್ರಯತ್ನ ಎಂಕಲ ನಿಕ್ಕನ ಆಶೀರ್ವಾದ ಸಹಕಾರ ಪ್ರೋತ್ಸಾಹ ಕುಡ್ಲ ತಾಲೂಕುದ ನಿಡ್ಡೋಡಿ ಪಾತ್ರಬೈಲ್ ಗುತ್ತು ಕುಟುಂಬದಕ್ಲು ನಮ್ಮೊಂದು ಬತ್ತಿನ ಸರಳ ಜುಮಾದಿ ಬಂಟ ಬೊಕ್ಕ ಪರಿವಾರ ದೈವಲಿನ ಪಾತ್ರಬೈಲ್ ನೇಮ ಬುಧವಾರ ನಡೆತ್ತದೆ ಕುಡ್ಲ ತಾಲೂಕುದ ನಿಡ್ಡೋಡಿ ಪಾತ್ರಬೈಲ್ ಗುತ್ತು ಕುಟುಂಬದಕ್ಲೆನ ನಂಬೊಂದು ಬತ್ತಿನ ಸರಳ ಜುಮಾದಿ ಬಂಟ ಬೊಕ್ಕ ಪರಿವಾರ ದೈವಲಿನ ಪಾತ್ರಬೈಲ್ ನೇಮ ಬುಧವಾರ ಬೈಯಗ್ ಅಟ್ಟನೆ ಆದಿತ್ತಂಡು ನಾಗದರ್ಶನ ಸೇವೆ ಅಶ್ವತ್ಥಕಟ್ಟೆ ಪೆರಪ ಪ್ರತಿಷ್ಠೆ ಮಾತಾ ಕರೆತಿದು ನಡತಿನಂಚಿತ್ತನ ನೇಮುಡು ದುಂಬತ್ತ ಪರಕಿದ ರೂಪುಡು ಉಳ್ಳಾಯ ಮೈಸಂದಾಯ ಬೊಕ್ಕ ಕೊಡಮಂದಾಯ ನೇಮ ನಡಪಾಯಿರು ರಾತ್ರಿ ಸರಳ ಜುಮಾದಿ ಬಂಟ ಕಾಂತೇರಿ ಜುಮಾದಿ ಮರ್ಲು ಜುಮಾದಿ ಬೊಕ್ಕ ಪಿಲಿಚಾಮುಂಡಿ ದೈಫೊಲಿನ ನೇಮ ನಡತಂಡು ಪಾತ್ರಬೈಲ್ ಗುತ್ತುದ ಕಡೆಂಜ ಅಶೋಕ್ ಕುಮಾರ್ ಚೌಟ ಶ್ರೀಮತಿ ಶೀಲಾ ಚೌಟ ಅಕ್ಷಿತ್ ಚೌಟ ಬೊಕ್ಕ ಪಾತ್ರಬೈಲ್ ಗುತ್ತು ಕುಟುಂಬದಕ್ಲು ಊರ ಪರವೂರ ಭಕ್ತಿರು ನೇಮತೂತು ಬೂಲ್ಯ ಪುರ್ಸದತೆ ತೊಂಡೆರು
ಎಡಗೇನಿತ್ತ ತುಳು ಸುದ್ದಿಲು ಮುಗಿಡು ನನ್ನ ಲಾತ ಸುದ್ದಿಗಾದತ್ತು ಒಂದು ಪ್ಲೇಟ್ ನಮ್ಮ ಕುಡ್ಲ 24/7 ಸೊಲ್ಮೆಲು.